ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಚಲ್ಲರ್ ಮಾತಿರಲ್ಲ सब केलर पनेरे एनवे ये पूरे ना ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿ ಜರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ ನೀವಿತ ವಿಡಿಯೋ ನಾನು ಶುರು ಮಾಡ್ತೊಂದಿಲ್ಲ ಮುರ ನಾನು ಗುಡ್ ನ್ಯೂಸ್ ಪನ್ಪೆ ಪಂದಿತ್ತೆ ನನ್ನಲ್ಲ ಏನು ಲೇಟ್ ಮಲ್ತೇಂಡೆ ಗ್ಯಾರಂಟಿಗೆ ಮಾತಿರಲ್ಲ ಸೇರ್ದು ನಿಕ್ಕು ಲೇಟ್ ಪಾರು ಅದಕ್ಕೋಸ್ಕರ ಏನು ಲೇಟ್ ಮಲ್ಪುಜಿ ಕೋಡಲೆ ಕೊಡು ವಿಡಿಯೋ ಪಾಡೋಡಿತ್ತಡು ಕೋಡಲೆ ಒಂಚೂರು ಕೆಲಸ ಇತ್ತನೆ ಇದ್ದ ಹತ್ರ ವಿಡಿಯೋ ಮಲ್ಪರಾಯ್ಜಿ ಬೊಕ್ಕೇನಪ್ಪ ನಮ್ಮ ಮೂರನೇ ಆ್ಯನಿವರ್ಸರಿ ಇದ್ದಾನೆ ಅಂತ ತಂದಿತ್ತೆ ವಿಡಿಯೋ ಮಲ್ಪೆ ಬಂದು ಆನಿ ಲಂಚೇನೆ ವಿಡಿಯೋ ಮಲ್ಪರ ಅನ್ಕೊಳ್ತಿತ್ತೆ ಬೊಕ್ಕ ಇಂಕವು ಇನ್ನನ ಸರಿ ಕಟ್ಟ ಆಯ್ತು ಬಂದು ಇನಿ ಇತ್ತೆ ರೆಡಿ ಅದು ಕುಲ್ದನು ಅಂತ ಕೊಡ್ಲ ಅದು ಕುಲ್ಲುಗ ಬಂದು ಗುಡ್ ನ್ಯೂಸ್ ಪನ್ನಾಗ ಒಂಚೂರು ಎಡ್ಡೆಡು ಬೋರ್ಡ್ ಅಂತ ಅಂದೆ ಹೆಚ್ಚ ರೆಡಿ ಹಾಪ್ಲಿಕ್ಕೆ ಇಜ್ಜಿತ್ತು ಈ ಶೆಕೆಗೆ ಅಂಚೆ ಅದೊಂಚೂರು ಚೂರು ಸಿಂಪಲ್ ಅದು ರೆಡಿ ಅದು ಕುಲ್ದನು ಗೆಸ್ಟ್ ಮಲ್ಪರ ಬಂದಿತ್ತೆ ಕೆಲವು ಜನ ಗೆಸ್ಟ್ ಮಲ್ ಪಂತಾರೆ ನಿಕ್ಕಲು ಸರಿಯಾಗಿ ಉತ್ತರ ಅಂತ ಸರಿಯಾದ ಗೆಸ್ಟ್ ಮಲ್ತಿರ್ತಾರೆ ಕೆಲವು ಜನ ಪನೊಂದಿತ್ತಾರೆ ಯೂಟ್ಯೂಬ್ದಾಗ ಕಾಸು ಬೈದೇನೆ ಕೆಲವು ಜನ ಪನೊಂದಿತ್ತಾರೆ ಊರು ಪೋಂದಿಲ್ಲ ರೌಪೂರ ಅಂತ ಅಂಚ ಏರೆಗ್ಲೆ ಅಲ್ಪದಾಲ ಉತ್ತರ ಕೊಡ್ದಿತ್ತಿಜಿ ದಯಪಂಡ ಇನಿ ಪಂದ್ರೆ ಉಂಡ ತೈಕೋಸ್ಕರ ಇನ್ನು ಗೊತ್ತುಜಿ ಎಂಚ ಪನೋಡು ಎಂಚ ಆ ಖುಷಿನೇ ನಿಕ್ಲೆ ಶೇರ್ ಮಲ್ಪೋಡು ಒಂದು ಎಂಕೆ ಎಂಚ ಅವನೇನಂಚ ಮಲ್ಪೆ ದಾದ ಪಂಡ ಎಂಕಲ್ನ ಇಲ್ಲಾಗ ಎಂಕಲ್ನ ಫ್ಯಾಮಿಲಿಗೆ ಕುಡಂಚಿ ಮೆಂಬರ್ ಆ್ಯಡ ಒಂದುಂಡು ಆಯ್ನತ್ತು ಬೇಗೋಡು ಎಂಕ್ಲೇನಿಲ್ಲಡು ಕುಡೊಂಜಿ ಜಿಯಾನಿಗೆ ಮೆಗ್ಗೆ ಹತ್ತನ್ನ ತಂಗಡಿ ಬರೊಂದುಂಡು ಅಂಚ ಕೆಲವು ಜನ ಪಂದಿತ್ತಾರೆ ಇದು ಪ್ರೆಗ್ನೆಂಟ ಅಂಚ ಪೂರ ಅಂದು ಮಸ್ತ್ ಜನ ಐದು ತುಂಬಲ ಪನೊಂದಿತ್ತಾರೆ ಜಿಯಾನಿಗೆ ಮೆಗ್ಗೆ ಮಿದ್ದಿ ಬುಡ್ಚ ಅಂಚ ಪೂರಕ್ಕೆ ಏನೊಂದಿತ್ತಾರೆ ಅವು ಟೈಮು ಬರೊಂದುಂಡಿದ್ದೆ ಪಂಡ ಅವಳು ಆಯ್ನದ್ದು ಬೇಗೋಡು ಏನೊಂಚೂರು ಪನ್ನಾಗ ಒಂಚೂರು ಲೇಟ್ ಮಲ್ತೆ ದಯಪಂಡ ಗೊತ್ತಿಪ್ಪದೆ ನಮ್ಮ ಇಂದು ಪೂರ ವಿಷಯ ಪನ್ನಾಗ ಒಂಚೂರು ಟೈಮ್ ದೆತ್ತೋನ್ವಾನೆ ಒಂದು 3 ತಿಂಗಳು ಆವಡು 5 ತಿಂಗಳು ಆವಡಂದು ಯಾನ್ ಲಂಚನೆ ಮತ್ತೆ ಟೈಮ್ ದೆತ್ತೊಂಡೆ ಇತ್ತೆ 9 ತಿಂಗಳು ಆ ಒಂದುಂಡು ಅದಕ್ಕೋಸ್ಕರ ನಿಕ್ಲೇನಟ್ಟು ಶೇರ್ ಮಲ್ತೊಂದಿಲ್ಲೆ ಮುಲ್ತು ಹೋಲಿ ಇನ್ನು ಸೋನೋಗ್ರಾಫಿದ ರಿಪೋರ್ಟ್ ಪೂರ ಪಣೆಯನ್ನು ಮೂಲೆ ಮರ್ದು ಪೂರ ಪೋಂದಿಲ್ಲತ್ತೆ ಅನ್ಸದು ಇಂಕು ಗೊತ್ತುಜಿ ಒಂದೇನು ಎಂಚ ತೊಜಪೋಡು ತೊಜಪಾರ ಬಲ್ಯ ಅಂದು ಯಾನ್ ಎನ್ನ ಫ್ಯಾಮಿಲಿಗೆ ತೊಜಪಾನ ಖುಷಿ ಎಂಕುಂಡ ತಪ್ಪು ಜಿಯಾನಿಗೆ ಏನ ನಮ್ಮನಿಲ್ಲ ಕೊಂಚ ಬಾಬು ಬರೋನುಂಡ ತಪ್ಪು ಜಿಯಾನಿಗೆ ತಂಗಿ ಹತ್ತಂಡ ತಮ್ಮು ಮತ್ತೆ ಜಿಯಾನಿಗೆ ಖುಷಿ ಆತೆ ನಾನು ಎಂಕ್ಲು ಇತ್ತೆಟ 3 ಇತ್ತ ನಾನೇ ತಪ್ಪ ಅಂಚ ಓವಂಡಲ ಮಲ್ಲೇಜಿ ಅಂಡ ನಮಕ್ ಆಸೆ ಎಪ್ಪುಂಡು ಅದಾದ ಪಂಡ ಒಂಜಿ ಆನುಂಡು ಒಂಜಿ ಪೊಣ್ಣಂಡಲ ಬೋರ್ಡು ಉಂದು ಆಂಡ ದೇವೆರ್ ಪುಣ್ಯ ದೇವೆರ್ ಒಂಜಿ ಎಡ್ಡೆಡು ಆರೋಗ್ಯ ಆಯ್ನ ಬಾಲಿನ ಕೊರಿಯರುಂಡೆ ಯಾವೊಂದು ಏನೆಲ್ಲ ತೊಂದರೆ ಇಜ್ಜಂದೆ ಅಂಚಲ ಎನ್ನುವೆ ಅನ್ನು ಒಂಜಿ ಆಸೆಲುಂಡು ಇಂಕ್ ಜಿಯಾನಿಗೆ ಮಿಗ್ದಿ ಬೋರ್ಡು ಉಂದು ತೂಕ ಏನ ಹಾಕ್ಕೊಂಡು ಒಂದು ದೇವೆರ್ ನಿಚ್ಚೆ ಅದೇ ಏನ ಕೊರ್ಪೆರಾರ್ ನಿಚ್ಚೆ ಮೂಲ ತೂಲಿ ಪ್ರೆಗ್ನೆನ್ಸಿ ಅಂತ ಫಸ್ಟ್ ಟೆಸ್ಟ್ ಮಲ್ತಿತ್ತೆ ಐಟ್ಲ ಪಾಸಿಟಿವ್ ಬತ್ತಿತ್ತಂಡು ಅಂಚಾದು ಯಾನು ನೇನು ದಯಪ್ ಅನ್ಪುನ್ ಪಂಡ ನಮಕ್ ಹಾಸ್ಪಿಟಲ್ಗೆ ಪೋಡುಂದು ಇಜ್ಜಿ ನಮ್ಮನ ಪೀರಿಯಡ್ ಪೂರ ಮಿಸ್ ಆಪುಂಡತೆ ಆ ಟೈಮುಡು ಪಂಡ ಪೀರಿಯಡ್ ಮಿಸ್ ಆದು 1 ವಾರ ಆನಾಗ ನಮ್ಮನೆ ಇಲ್ಲಡ್ 19 ಚೆಕ್ ಮಲ್ಪೋಲಿ ಪೊಕ್ಕ ಬೋಂಡ ಹಾಸ್ಪಿಟಲ್ ಪೋಲಿ ಒಂಜಿ ಏತ್ 2 ತಿಂಗಳು ಪಂಡ ಕೆಲವು ಏನ ಬೇಗ ಪೋಡು ನಿಪ್ಪುಜಿ ಆ ಪಂಚ್ ಬೋಲೆ ಬಾಬಾ ಇರ್ನೆಟ ಕುಲ್ಲಿಯರ್ ನಮಸ್ತಿ ಮಲ್ಪಾರು ಕುಲ್ಲಿಲ ಅವಳು ಕುಲ್ಲೆ ಬರ್ಚಿ ಮುಲ್ಪ ಪೋಲೆ ಲಕ್ಲೆ ಅವು ಬರ್ಚಿ ಪೋಲೆ ಕುಲ್ಲಿ ಪಂಡ ನಮ್ಮ ಹಾಸ್ಪಿಟಲ್ ಪೋಪು ನಾವು ಪೂರ ಮಲ್ಪೋಡು ನಿಜ್ಜಿ ಪಂಡ ಮುಂದೆಟ್ಟವರ ಚೆಕ್ ಮಲ್ತಂಡ ಬೊಕ್ಕ ಹಾಸ್ಪಿಟಲ್ ಪೋಲಿ ಪಂಡ ನೆಟ್ಲ ಕರೆಕ್ಟ್ ಬರ್ಪುಂಡು ನಿಜ್ಜಿ ಕೆಲವರ ರಾಂಗ್ ಬರ್ಪುಂಡಿಗೆ ಅಂಚ ಎನ್ನದ ಲಂಚ ಆದಿತ್ತಿಜಿ ಎನ್ನ ಕರೆಕ್ಟ್ ಬತ್ತಿತ್ತಂಡು ಮೂತು ಒಲಿ ಒಂದಲ್ಲ ಪ್ರಮೋಷನ್ ವೀಡಿಯೋ ಪೂರ ಅತ್ತೆ ಪನ್ನಿ ಒಳ್ಳೆ ಏರೆಗ್ಲ ಗೊತ್ತಿತ್ತೀಜಿ ಡಾಕಲ್ ಮಲ್ಪೊಲಿ ನೆಟ್ ಏನ ಪಂಡ ನಮ್ಮ ರೆಡ್ ಕಲರ್ ಬತ್ತಂಡ ಪಾಸಿಟಿವ್ ಒಂದು ರೆಡ್ ಕಲರ್ ಬತ್ತಿಜಿಂಡ ಅವು ನೆಗೆಟಿವ್ ಒಂದು ಕೆಲವರು ಏನಾಪುಂಡು ಪಂಡ ಲೈಟೆಡ್ ಪೂರ ಬರ್ಪುಂಡು ಅವು ಪಂಡ ಪಾಸಿಟಿವ್ ಆಪುನ ಚಾನ್ಸ್ ಇಲ್ಲ ಉಂಟು ಅವು ನೆಗೆಟಿವ್ ಲಾವು ಅಂಚಾದ ನಿಕ್ಕಲು ಕೂಡ 1 ವಾರ ಪುಟ್ಟು ಚೆಕ್ ಪೂರ ಮಲ್ಪೋಲಿ ಅಂಚಾದ ಎನ್ನ ಫಸ್ಟಿಗೆ ಪಾಸಿಟಿವ್ ಬತ್ತಿತ್ತಂಡು ಐದು ಬುಕ್ಕ ಏನು ಹಾಸ್ಪಿಟಲ್ಗೆ ಒಂದು ಪಂಡ ಏನು ಸಡನ್ಲಿ ಹೋದಿತ್ತೀಚಿ ಏಕ ರೆಡ್ ತಿಂಗಳು 3 ತಿಂಗಳು ಕೈತಲ್ಲ ಅನ್ನಾಗ ಹೆಚ್ಚಿನ ಅಂಶ 3 ತಿಂಗಳು ಆ ಒಂದು ಬಂದಾಗನೇ ಅನ್ ಹಾಸ್ಪಿಟಲ್ ಹೋಯ್ನಿ ಇಜ್ಜಿ 2 ತಿಂಗಳು ಆನಾಗನೇ ಎಂಕೆ ಕಕ್ಕರ ಶುರು ಮಾಡತ್ತೆ ಐದು ಬೊಕ್ಕ ಏನು ಹಾಸ್ಪಿಟಲ್ಗೆ ಹೋಯ್ನಿ ಮರ್ದು ಪೂರ ಬಂದು ಅಂಚ ಇತ್ತ ಟ್ರೀಟ್ಮೆಂಟ್ ಏನು ಚಾಲುಂಡು ಮೂಲೆ ಹಾಸ್ಪಿಟಲ್ ಮುಂಬೈದ ಅಂಚ ಈ ತಾತಂದಿತ್ತ ಫೈಲ್ ಇತ್ತ ರೆಡ್ ಸೋನೋಗ್ರಫಿ ಅಂಡ್ ರೆಡ್ ಅದು ಮೂಜ ಅಂಡೆನ್ನ
ಅವರ ಫಸ್ಟಿಗೆ ಮಲ್ತಿತ್ತ ಒಂದೆಟ್ಟರ ಚೆಕಪ್ ಆಯ್ಬುಕ್ಕ ಸೋನೋಗ್ರಾಫಿ ಮಲ್ತ ಅದಕೊಂಡ ನಮಕ್ಲವರ ಕನ್ಫರ್ಮ್ ಆಪುನದೆ ಅದಕ್ಕೋಸ್ಕರ ಆ ಟೈಮದ ಉಂಡು ಬ್ಲಡ್ ಟೆಸ್ಟ್ ಅವು ಪೂರ ಉಂಡದೆ ನಾಡ್ನಂತೆ ಬಂಗಾನೆ ಅಂಚ ಏನಂದು ಗೊತ್ತಾಂಡ ನಿಕ್ಲೆ ಗುಡ್ ನ್ಯೂಸ್ ಬೊಕ್ಕ ನಡುಟ್ಟಿ ಅನ್ ಮಸ್ತ್ ಗ್ಯಾಪ್ಲ ಕೊರ್ದಿತ್ತೆ ಗೊತ್ತಿಪ್ಪು 2-3 ತಿಂಗಳು ವೀಡಿಯೋ ಪೂರ ಮಲ್ತೊಂದಿತ್ತಿಜ್ಜಿ ಅನ್ ಪಂಡ ಎಂಕ ಆವೊಂದಿತ್ತಿಜ್ಜಿ ಮಸ್ತ್ ವೀಕ್ನೆಸ್ ಆದಿತ್ತೆ ಕಕ್ಕು ನೋವು ಪೂರ ಇತ್ತಂಡು ಅಂಚ ಅದು ವೀಡಿಯೋ ಪೂರ ಮಲ್ತೊಂದಿತ್ತಿಜ್ಜಿ ಬೊಕ್ಕ ಅಲ್ಲೇ ವೀಡಿಯೋ ಮಲ್ತೊಂದಿತ್ತು ನಂಗೆ ಅಮ್ಮನೆಲ್ಲ ಫೋನ್ ಬರ್ತೇನೆ ದಾದ ಪಂಡ ವೀಡಿಯೋ ಶುರು ಮಲ್ಕೊಡ್ದು ಅಮ್ಮನ ಫೋನ್ ಬತ್ತಿತ್ತೇನೆ ಕಾಂಡೊಂಜಿ ಮಲ್ಪೇರತೆ ಅಂಚ ಏಕಡೆ ಕಟ್ಟಾಂಡ ಪಿರ ಮಲ್ಪನ ತಾಗೊಂದಿತ್ತಿಜ್ಜಿ ಬೊಕ್ಕ ಕೂಡ ಇತ್ತಾರೆ ಮಲ್ತೇರೆ ನಾನು ದೆತ್ತಿಜ್ಜಿಂಡ ಕೂಡ ಬೇರೆ ಬೇರೆ ಮಲ್ತೊಂದಿಪ್ಪೇರು ವೀಡಿಯೋ ಮಲ್ಪರ ಆಪುಜತೆ ಅಕ್ಲೆಗ್ಲ ಟೆನ್ಷನ್ ಆಪುಂಡು ಅಂಚ ಏನ ಅಂದ ನಿಕ್ಲೆಗಿತ್ತೆ ಪಂಡೇನು ಗುಡ್ ನ್ಯೂಸ್ ಬೊಕ್ಕ ಏನ ಪಂಡ ಕೋಡೆ ಅಂತ ವೀಡಿಯೋ ಮಲ್ದಿಜ್ಜಿ ಪಂಡ 9 ತಿಂಗಳದ ಸೋನೋಗ್ರಾಫಿ ಇತ್ತೇನೆ ಅಂಚ ಅದು ಕೋಡೆಂಗೆ ಕಾಂಡೆ ಪೋದಿತ್ತ ಸೋನೋಗ್ರಾಫಿ ಬೊಕ್ಕ ಎನ್ನ ಟೆಸ್ಟ್ ಪೂರ ಮಲ್ಪರಿತ್ತನತೆ ಅಂಚ ಅದೇ ಅಂಚ ಪೋದು ಪೂರ ಮಲ್ಪದು ಬತ್ತನು ಅಂಚ ಬತ್ತು ಸಾಕಾದ್ಲ ಇತ್ತಂಡು ಇಂಚ ಹೆಚ್ಚಿನಕ್ಲೆಗೆ ಎನ್ನ ಗೊತ್ತಾಪುಜಿತ್ತ 5 ತಿಂಗಳು ಆಂಡಲ್ಲ ದಾದ ಮನೆ ಮಸ್ತ್ ಸಪುರಲ್ಲೈತೆ ಕೋಡೆಲ್ಲ ಅವೇ ಬಂದಿತ್ತೇವೆ ಡಾಕ್ಟರ್ ದಾದ ಪಂಡ ನಿನ್ನ ತೂಕ ಜಾಸ್ತಿ ಆವೊಂದಿಜ್ಜಿ 4 ತಿಂಗಳು ಏತಿಲ್ಲ ಅತ್ತೆ ಉಲ್ಲ 1 ಗ್ರಾಮ್ಲ ಜಾಸ್ತಿ ಆಗ್ತಿಜ್ಜಿ ಪಂದು ದಾದ ಪಂಡ ಜಿಯಾನ್ಲಂಚೇನೆ 4 ತಿಂಗಳು ಮುಟ್ಟ ಸ್ಕೂಲ್ ಇತ್ತಂಡು ಹೇಳ್ಬೇಕಿತ್ತೆ ನೀರು ಇಲ್ಲದ ಕೆಲಸ ಎನ್ನ ಮಗನ ಪೋಕುರಿ ನಿಕ್ಲೆ ಗೊತ್ತಿಪ್ಪು ಅಂಚ ಅಜ್ಜಿಯನ್ನೇಟೆ ಅಂತ ತೋರೆತ್ತೆ ಒಂತೆ ಇತ್ತೆ ಅಂತ ಬಚ್ಚಿದೆ ಕೂಡ ನಾನೊಂದು ಧ್ಯಾನ ಕೊರಡಾಪುಂಡು ಅಂಚ ಎಂಕಂತ ಮಸ್ತ್ ಖುಷಿ ಆವೊಂದುಂಡು ನಿಖಲ್ ನಟುಡು ಒಂದು ವಿಷಯ ಪನ್ನಾಗ ನಿಖಲ್ನ ಮಾತೇರ್ನ ಆಶೀರ್ವಾದಲ್ಲಿ ಇಪ್ಪಾಡು ಬೊಕ್ಕ ಎಂಕ್ ನಾನಂಚು ವೀಡಿಯೋ ಮಲ್ಪರ್ಲ ಉಂಡು ದಾದ ಪಂಡ ಒಂದು ಎಂಕೋಸ್ಕರ ಅಲ್ಲ ಅಂದು ದಾದ ಪಂಡ ಜಿಯನ್ನೇಟ್ ಎಂಕ ಹೂ ವೀಡಿಯೋ ಮಲ್ಪರ್ಲ ತಿಕ್ಕಿದ್ದಿಜ್ಜಿ ಎನ್ನ 1 ತಿಂಗಳು ಹಿಡ್ದು 5 ತಿಂಗಳು ಮುಟ್ಟ ಎಂಚ ಇತ್ತಂಡು ಯಾನು ಪಂಡ ಪ್ರೆಗ್ನೆನ್ಸಿ ಜರ್ನಿ ಪಂಡ ನೆಡ್ದು ಪೂರ ಮಿಕ್ಸ್ ಆದಿಪ್ಪುಂಡು ಒರ ಖುಷಿ ಇಟ್ಟಿತ್ತಂಡ ಒರ ಕೋಪ ದುಃಖ ಪೂರ ಲಿಪ್ಪುಂಡು ಅಂಚ ಎನ್ನಟು ಲಂಚ ನಿತ್ತೇನೆ ಯಾನು ಇನ್ನೊಂದೆಲ್ಲ ಪಂಡ ಎನ್ನ ಎಂಚ ಪೂರ ಚೇಂಜಸ್ ಆದಿತ್ತಂಡು ಜಿಯನ್ನ ಟೈಮ್ ಆವಾಡು ಅದ್ರ ನಿತ್ತೆ ಪಂಡ ಅವು ಪೂರ ವೀಡಿಯೋ ಮಲ್ಪುಗ ಅಂದಿಲ್ಲೆ ಪಂಡ ಏರ್ ಪೋಸತ್ ಪ್ರೆಗ್ನೆನ್ಸಿ ಇಪ್ಪೇರು ಅಕ್ಲೆ ಪುರ ಒಂದು ಅಕ್ಲೆಗ್ಲ ಐಡಿಯಾ ತಿಕ್ಕು ಪಂದು ಎಂಕ ಕಕ್ಕುನ ಏತ ಟೈಮ್ ಪೂರ ಇತ್ತಂಡು ಪೂರ ಪಂದೆ ನಿಕ್ಲೆ ಪನ್ಪೇನು ಬುಕ್ಕೆ ಏನಪ್ಪ ಪಂಡ ಅವೇ ಒಂದೊಂದು ಗುಡ್ ನ್ಯೂಸ್ ಪಂಡ್ರೆ ಇತ್ತಂಡು ಅತ್ತ ಜಿಯಾನು ಗುಡ್ ನ್ಯೂಸ್ ಪಂಡ ಆತ ನಮ್ಮನ ಇಡಲೆ ಇಡಲೆ ಮೋನೆಡೆ ನನ್ನ ಗಜ್ಜಿ ಬಿಡ್ದನ ಅದನ್ನ ಹಿಂಗೆ ತಿರ್ಗದು ತೂಗುಂದಿಲ್ಲ ಅಲೆ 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 ಜಿಯಾನೆ ಗಜ್ಜಿ ಬಿಡ್ತಾನೆ ಮೋನೆಡು ತೂಗಿಡಲಿ ತೂಕ ಒಂಚೂರು ಏನೆಲ್ಲ ತಾಗದ ಗಜ್ಜಿ ಬಿಡೋಣ ಪಕ್ಕ ಒಂದು ಮಂಡೆ ಬೇಕು ಓ ನಿಕ್ಕ ನನ್ನ ಮುಲಾಮ್ ಪೂಜೋಡ ಈತ ಕೊರ್ಲದ ಮೋನೆಡು ಗಜ್ಜಿ ಬಿಡ್ದು ಅಂತಲೇ ಬಾಲೆದ ನನ್ನ ಕಾಲೇಜಿಗೆ ಪೋನಾಗ ಏನ ಮಲ್ಪುಣ್ಯ ಈತ ಸೋಕುದ ಮೋನೆಡು ಗಜ್ಜಿ ಬೋರಂಡ ನೀನು ಬೇಕಾರ್ನು ಫ್ಯಾನ್ ಚಾಲಿತದಲ್ಲ ಹಾಂ ಅತ್ತೆ ಬಾಬಾ ಏನ ಮಲ್ಪುಣ್ ನನ್ನ ತಂಗಿ ಅತ್ತನ ತಮ್ಮೆ ಬನ್ನಗ ಇರೇ ಖುಷಿ ಅಣ್ಣತ ಗೊಬ್ಬರ ಅಂದತ್ತೆ ಖುಷಿ ಆಪುನ ಈಗ ಫಸ್ಟ್ ಸೋನೋಗ್ರಾಫಿ ನೀ ಉಲಾಯ್ ಪಣ ಸೋನೋಗ್ರಾಫಿ ನಮಕ್ ತೂವಾರೆ ಪುನದೆ ಫ್ಯಾನ್ ಪಣ ಹಸ್ಬೆಂಡ್ ನಿಮಗೆ ಉಲಾಯ ಬರುತ್ತೆ ಅಣ್ಣಕ್ಲೆ ತುಜಬ್ಬ ಬರುತ್ತೆ ಆ ಟೈಮ್ ಪನೊಂದಿತ್ತೆ ಮಮ್ಮಿ ಎಂಕ್ ಬಾಲೆ ಬೋಡವು ಪಂದು ಇದೇ ಬನ್ನಾಗದ ಬಾಲೆನ ಕೊಡ್ಜೇರಂದು ಅಂಚ ಲೈಕ್ ಎಂಪು ಪನೊಂದಿತ್ತೆ ಒಂತ ಟೈಮ್ ಒಂದು ಅಂಚ ಗೊತ್ತುಜಿ ನನ್ನ ತೂಕ ಏನ ವೀಡಿಯೋಡು ಏನ ಪೂರ ಹಾಕೊಂಡು ಏನ ಪೂರ ಕತೆ ಪಂದು ಇತ್ನೆಟ್ ಅಂಚೆನ ಪಣ ಏನು ಫಸ್ಟಿಗೆಲ್ಲ ಗ್ಯಾಪ್ ಕೊಡ್ತಿತ್ತೈತೆ ಒಂದು ಈ ಟೈಮ್ ಮಸ್ತ್ ಶಿಕೆಲತ್ತೆ ತೀರು ಜೋರದ ಅಲ್ಲ ಆ ಟೈಮ್ ವೀಡಿಯೋ ಮಲ್ಪನೆ ಬಿಡ್ಚಿಂದ ಹಾಕೊಂಡು ಅಂಚ ಪೂರ ಕತೆ ಎನ್ನ ಫೈಲ್ ಮೂರು ಉಂಡು ಹಾಸ್ಪಿಟಲ್ ಇಂಚಿಗೆ ಅಂತ ಜಪ್ಪೋಜೆ ನೆಟ ಪೂರ ಇಂಕ್ಲೇನೆ ಅಡ್ರೆಸ್ ಫೋನ್ ನಂಬರ್ ಪೂರ ಇಟ್ಕೊಂಡೈತೆ ಅಂಚ ಡಾಕ್ಟರ್ಲ ಎಡ್ಡೆಲ್ಲೇರು ತೂಡಿ ನಾಪುಂಡು ಒಂದು ನಮಗೆ ಡಾಕ್ಟರ್ ಮೈನ್ ಎಟ್ಟೆ ಬೋರ್ಡ್ ಅಂಚ ಮಾತ್ರ ನಿರ್ರಲ ನೆಟ್ಪೇರು ಪನ್ಯ ನಮಗೆ ಕೇಂಜಿ ಸರಿ ಕಟ್ಟೇನೆಲ್ಲ ಮಲ್ತಿಜ್ಜಿ ಪಂಡ ಅಂಚ
ಆ ಫ್ರೆಂಡ್ಸ್ ಈತೆ ಇತ್ತೇನು ನಾನು ಹೆಂಗೆ ಎಂಚ ಪನ್ನೋಡು ಏನ ಪನ್ನೋಡು ಅಂತ ಗೊತ್ತಿಜ್ಜಿ ನಿಕ್ಲೆಗೆ ಏನಾರ ಡೌಟ್ ಇತ್ತೇನು ನಿಕ್ಲೆಗೆ ಏನಾರ ಕೇಂದ್ರ ಇತ್ತೇನು ನಿಕ್ಕುಲು ಪನ್ಲೆ ಇಂಕ ಕಮೆಂಟ್ ಮಲ್ತ ಪಲ್ಲೆ ಅದಾದ ಪಂಡ ಪಂಡ ಏನು ಎಂಚ ಪನ್ನೋಡು ಅಂತ ಗೊತ್ತಾವಂದಿತ್ತಿಜ್ಜಿ ಇಂಕೆ ಎಂಚ ಆಪ್ನೆ ಎಂಚ ಪಂದು ಬಿಡಿ ಆಯ್ತೆ ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ಆಯ್ತು ಮಾತೇರಿಲ್ಲ ಬಾಯ್ ಬಾಯ್.